ಪೂರಗ್ಲಿ ನಮಸ್ಕಾರ ಎಂಚೋಲಾರ್. ಓಕೆ, ಸೊ ಇರೋ ತೋರ್ಮ ಟೀಮ್ ಇತ್ತಂಡು, ಇರೋ ತೋರ್ಮ ಟೀಮ್ ಎಂಚೆಂಚ ಪರ್ಫಾರ್ಮ್ ಮಲ್ದ್ರೆ ನಿಕ್ಲಿಗೆ ಎಡ್ಡ ಗೊತ್ತುಡು. ಎಂಕ್ಲೆ ಎಕ್ಸ್ಪೀರಿಯನ್ಸ್ ದಾದ ಪಂಡ ಕೆಲವೊಂಜಿ ಪರ್ಫಾರ್ಮೆನ್ಸ್ ಫಸ್ಟ್ ಆಫ್ ಆಲ್ ಯಾಲೊಂಜಿ ಡ್ಯಾನ್ಸರ್ ಆದಿತ್ತೆ ಈ ಇಂಡಸ್ಟ್ರಿ ಬರೋಡ್ದುಂಬು. ಸೊ ಎನ್ನ ಕೆರಿಯರ್ ನಾನು M.Com ಮಲ್ಪನಾಗ ಕೊರಿಯೋಗ್ರಾಫರ್ ಅದು ಶುರು ಮಲ್ತದು, ಮಾಡಲಿಂಗ್ ಮಲ್ತದು, ಇತ್ತು ಆ್ಯಕ್ಟರ್ ಆತೆ. ಸೊ ಏತೋ ಜನ ಅಂಚೆನೆ ಬರುವರಂತ ಏನೊಂದಿಲ್ಲ. ಸೊ ಅಂಚೆನೆ ನಿಕ್ಲಿ ಪೂರಕ್ಲೆ ಎಡ್ಡೆ ಆಡು. ಸೊ ಎಸ್, ಇರೋ ತೋರ್ಮ ಟೀಮ್ ಮಸ್ತ್ ವೆರೈಟಿ ಡ್ಯಾನ್ಸ್ ಮಂದರ್. ಆ್ಯಂಡ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಎಂಕ್ಲು ಪ್ರಾಪರ್ ಅದು ಅಂದ ಪೂರ ಟೀಮ್ ಕರೆಕ್ಟ್ ಪ್ರಾಪರ್ ಅದು ಜಡ್ಜ್ ಮಲ್ತ. ಸೊ ಎರೆಗ್ಲ ಹೆಚ್ಚು ಕಮ್ಮಿ ಮಂದಜ. ಆ್ಯಂಡ್ ಬಾಕಿದ 5 ಟೀಮ್ ದಾದೊಂಡು ಅವು ಆ್ಯಕ್ಚುಲಿ ಫುಲ್ ಈಕ್ವಲ್. ಸೊ ಐಟ್ ಮಿತ್ತಿರ್ತ ದಾಲೇಜಿ. ಸೊ ಪೂರ ಈಕ್ವಲ್. ಆ್ಯಂಡ್ ಕೆಲವು ಪರ್ಫಾರ್ಮೆನ್ಸ್ ಅಂತೂ ಮಸ್ತ್ ಖುಷಿ ಆಂಡ್. ಆ್ಯಂಡ್ ಕೆಲವೊಂಜಿ ಕೊರಿಯೋಗ್ರಾಫರ್ ಒಂಚೂರು ಬೆಟರ್ ಮಲ್ದಿನಾಕ್ಲೆ ಬೆಟರ್ ಆಯ್ತು. ಸೊ ಡ್ಯಾನ್ಸಸ್ನಾಕ್ಲೆ ಪ್ರಾಬ್ಲಮ್ ಇತ್ತಜಿ. ಕೆಲವೊಂಜಿ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಎಡ್ಡೆ ಮಲ್ತೆ, ಬಟ್ ಎಕ್ಸಿಕ್ಯೂಷನ್ ಆತು ಕರೆಕ್ಟ್ ಆದಿತ್ತಜಿ. ಸೊ ಆತೆ ಅನ್ಬಿಡ್ದು ಇಡೇ ನಾನು ಲೇದಿನೇಕ್ ಇಡೇ ಲೆತ್ತದು ಈತ ಮರ್ಯಾದೆ ಕೊರ್ನೇಕ್ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಒಂದು ಜಸ್ಟ್ ಒಂಜಿ ಫಸ್ಟ್ ಸ್ಟೇಜ್ ಆದಿಪ್ಪು, ಬಟ್ ಲಾಂಗ್ ವೇ ಟು ಗೋ. ಆ್ಯಂಡ್ ಡೆಫಿನೆಟ್ಲಿ ನೇರ್ದು ಜಾಸ್ತಿ ಪ್ರೂವ್ ಮಲ್ತದ್ದು ನಮ್ಮನ್ನ ಬಂಟೇರ್ನ ನಲ್ಲಾದ ಪ್ರೌಡ್ ಮಲ್ಪೆ. ದಟ್ ಈಸ್ ಮೈ ಪ್ರಾಮಿಸ್. ಥ್ಯಾಂಕ್ ಯು.